ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಬಲತಲಿ ಪಾಲೆ ಪಂಚಿನಿಲಿಕ್ ತಲಿ ಪುಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿ ಪುಲೆ, ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೋರಲೆ, ಬಲತಲಿ ಪಾಲೆ ಪಂಜಾರ ತಲಿ ಪುಲೆ. ಮಾತೆರೆಗಳ ಸೊಲ್ಮೆಲು ಶಾಸ್ತಾವ್ ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನ ಅಂಚನೆ ನಮ್ಮ ಟಿವಿದ ಒಟ್ಟು ಸೇರಿಕೆಡು ಮೂರು ಬರೋದು ಉಪ್ಪುನ ಬಲಿ ತೆಲಿಪಾಲೆ ಸಿಕ್ಸರ್ ಈ ಲೇಸದ ಇನಿತ್ತ ಈ ಸಂಚಿಕೆ ನಿಕಲಿನ ಮಾತೆರನ್ನ ಮೋಕೆಡಿದುಕೊನೋದ್ರೆ ಈ ಲೇಸಿಗೆ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತಿನಕಲು ಕಟ್ಟೋಣ ಕ್ಷೇತ್ರದ ಮಮ್ಮಲ್ಲ ಪುಗಾರ್ತದ ಒಂಜಿ ಪುದರ್ ಚರಿಷ್ಮಾ ಬಿಲ್ಡರ್ಸ್ ಸಂಚತ್ರ ನೆತ್ತ ಪುದರೆ ಚರಿಷ್ಮಾ ಬಿಲ್ಡರ್ಸ್ ಬಲಿ ತೆಲಿಪಾಲೆ ಕುಸಾಲ್ದ ಪಂತ ಎಸಲು ಆಜಿ ಅಂಚನೆ ಕೂಟಗು ತೆರಣ ದಿಂಜ ದಿನಕಲು ಸಿಟಾಡೆಲ್ ಡೆವಲಪರ್ಸ್, ಮೆಕಾಯ್ ಹೋಮ್ ಅಪ್ಲಯನ್ಸಸ್ ಅಂಚನೆ ಡೈರಿ ಡೇ ಐಸ್ ಕ್ರೀಮ್ಸ್ ಒತ್ತುಡು ಸಹಕಾರ ಕೊಡ್ತೇರಿ. ಲಿಟಲ್ ಫ್ಲವರ್ ಬೇಬಿ ಶಾಪ್ ಅಂಚನೆ ಸಂತೋಷ್ 2 ಸ್ಟಾರ್ ರೈಸ್ ಮೊಕಲೆ ಮಾತೆರೆಗ್ಲ ಸೊಲ್ಮೆಲೆನ್ ಪಡೊಂದು ಅಕಲೆಗ್ಲ ಈ ಒಂಜಿ ಲೇಸಿಗೆ ನಿಕಲ ಮಾತೆರ್ನ ಪರಬಾದ ಉಡಲಗಂತದ ಸೊಲ್ಮೆಲೆನ್ ಪಂಡೊಂದು ಇನಿತ್ತ ಈ ಲೇಸಿನ ಸುರ್ಮಲ್ ತಂದುಲ ಬಂದುಲೆ ಕಲಕ್ ಬರ್ರೆವಲೆರೆ ನಿಕಲೆನ್ ಬೋಡ್ತಿನಾಥ ತೆಲ್ಪವರೆ ಕಾಮಿಡಿ ಕಂಪನಿ. ரெடியாத்தா ஏவன் சேர்க்கண்ணா ஓகே நான் கடி கடி ஆக்ஷன் பண்ற குறைச்சேங்க. ஓகே லைட்ஸ் கேமரா ஆக்ஷன். ನಿನ್ನ ಯಾರು ಮಾರೈದೆ ರಾಪಾಯಿ ಕುದುರೈತೆ ಈರ್ ಪಂಡಿನತೆ ಸರ್ ಚೇರ್ಕನೇರೆ ಪಂಡಿನಂದೆ ಆಕ್ಷನ್ ಪಂಡಿನ ಕೆಬಿ ಬಿಡೋದು ನಿನ್ನ. ಸಾರಿ ಸರ್. ಸರಿ ಸರ್ ಇರ್ನ ದುಮ್ಮುದೊಂಜಿ ಪಿಕ್ಚರ್ ಸೋತುದಂಡತ್ತ ಸರ್. ಆ ವಿಷಯ ಬೋರ್ಡ್ ಐತೆ ಕುಡದಾಯ ಪಿಕ್ಚರ್ ದೆಪ್ಪರೆ ಪಿದಾಡ್ದಾರ ಅವರವರ ಟೈಮ್ ಪಂಡ್ರೆ ಆಪುಜಿಯ ಅಂಚ ಈ ಒಂಜಿ ಪಿಕ್ಚರ್ ಹೀರೋಯಿನ್ ಆದ್ ಮಲ್ತ ಪಿಕ್ಚರ್ ಅಲಕ್ಕ ಸೋತಿಜ ಬೋರ್ಡ್ ಚಿತ್ತಂಡ ಸರ್. ಈದಾಲ ಮಂಡ್ಯ ಚಾಲ್ ಪೊಚ್ಚಿ ನಮ್ಮೈತೆ ಸೋತಿನಕುಲ್ ಸೇರ್ದು ಒಂಜಿ ಪಿಕ್ಚರ್ ಮಲ್ಪುಗ ದಯಪಂಡ ಸೋತಿನಕುಲ್ ಸೇರ್ದು ಗವರ್ಮೆಂಟ್ ಮಲ್ತಂದಿಜ್ಜರ ಅವಲ ಅಂದ ಸರ್. ಸರ್ ಎಂಕ್ಲೆನ ಪಿಕ್ಚರ್ ದ ಪುದರ್ದಾದ ಸರ್. ಅವನಿಕೇನಿ ತುಲಾ ಅಮ್ಮೀರ್ ಪೊಲೀಸ್ ಅದೆತ್ತಿರ್ ಅಪ್ಪೆ ಟೀಚರ್ ದೆತ್ತಿರ್ ಮಗೆ ಕಾಲುವೆ ರಿಜಿಸ್ಟರ್ ಮಲ್ತೇರಿಗೆ ಆಂಡ ಮಗಳೇ ಗೇರ್ಲ ಕೈ ಪಾಡ್ತಿಜೆ ಸರ್. ಕಾನ್ಸೆಪ್ಟ್ ಮಲ್ತಿಜೇರಿಯಾ ಈ ಸರ್ತಿ ನಮ್ಮ ಕಾನ್ಸೆಪ್ಟ್ ಮಗಲ್ನ ಮಿತ್ತು ಮಗಲ್ ಪೂಮಾರುನಾಲ್ ಕಾನ್ಸೆಪ್ಟ್ ಸೂಪರ್ ಸರ್. ಸರ್ ಇರ್ ಸಪೋರ್ಟಿಂಗ್ ರೋಲ್ಗು ಜನ ಬೋಡಂದು ಪಂಡಿತರತ್ತೆ ಅಂದ್ ರಡ್ಡು ಜನ ಬೈದರ್ ಓಲ್ಲೇರು ಪಿದೆ ಉಲ್ಲೇರ್ ಸರ್. ಲೆಪ್ಪಿಯಾ ಬಲೆ ಸರ್ ಒರ ಬಲ್ಲೆಯೇ ಪೋಸ್ಟರ್ ಪುಡಾಂಡ್ ಹೀರೋ ರಟ್ಟಿ ತೂಕವರ ಸರ್ತೊಂತಲಿ ಮೂನ್ಲೈಟ್ ಬಾರ್ದ ರವಿ ಎಣ್ಣೆ ಪಂಟೀರ್ಗೆ ಪರ್ಪುನ ಎಡ್ಡೆತ್ತು ಆಂಡ ಓಲಾಪೋದು ಪರ್ಪುನೇನು ಮೂಲ್ಬತ್ತು ಪರ್ಲೇಂದು ನಮಸ್ಕಾರ ನಮಸ್ಕಾರ ಹಾಕಿನತ್ತೇನು ಮಗ. ಮುಂಡೋಡು ಕಜ ಉಂಡು ದೆಪ್ಪೆಲ ಬನ್ನಿ. ಥ್ಯಾಂಕ್ ಯು ಅಣ್ಣ ಕುಲ್ಲರೆ ಪಂಡಿನ ಎತ್ತು ಬಕ್ಕ ಜಿಪ್ಪು ಬಾಡ್ಲೇನು ಪಂಡಿನಿ ಒಳ್ತ ಮಾತ ಕನಪ ಮಾರ ಇದೆ ಉಪ್ಪು ಪಾಡ ಅಂದೇಟೆ ಮುಟ್ಟ ಬೈದಿ ನಾನು ಈರ್ ಏರ್ ಮೇರೆ ಎಂಚ ಈರ್ ಏರ್ ಈದ ಚೆಲಿಪುನಿ ಈರ್ ತೆಲ್ತಾರತ್ತೆ ಸರ್. ಮರ್ಲಾನಿಕ್ ಇತ್ತೆ ಈರ್ದ ಇದೆಂತಿ ಅತ್ ಈರ್ ತೆಲ್ತಾರತ್ತ ಏನ್ ಸೈಪ್ ಈರ್ ಸೈಪರ ಎಂತ ಪಿಕ್ಚರ್ ಆವಡು ಅತ್ತು ಮಾರ್ರೆ ಈತ್ ಮಲ್ಲ ಆಕ್ಟರ್ ನ ಒಂಜಿ ಗುರ್ತೈಜ್ಜಿ ಬಣ್ಣಿನ ಎಂಗ ತೆಲಿಗೆ ಬತ್ತನು ಮಾರ್ರೆ ಏರ್ ಮೇರೆ ಎನ್ನೈತೆ ಗುರ್ತದಿಗಿಜ್ಜ ಇಜ್ಜಿ ದೀಪಕ್ ದಿ ಗ್ರೇಟ್ ಆಕ್ಟರ್ ಬಂಡ ಯಾನೆ ಓ ದೇವರ ದೀಪಕ್ ಪಂಡ ಈರ ಅಂದ್ ವಿದೇವರು ಡುಪ್ಪುನತೆ ಅಂದ ಈ ಶೂಟಿಂಗ್ ಇತ್ತನ ಬರೋದು ಒಂದು ಬರುಪ್ಪೆ ಒಯ್ಟ್ಲ ಪಿಕ್ಚರ್ ಮಿನಿ ಆಕ್ಟಿಂಗ್ ಮಲ್ತಾರನ್ನ ಅಂದಪ್ಪ ಏನ್ ತ್ರಿಭಾಷೆ ಕಲಾವಿದೆ ಅಂತೆ ಅಂದೊಂಜಿ ಕೊಂಕಣಿದ ಇಂಟರ್ವ್ಯೂ ಬತ್ತಿತ್ತು ಅಂದ. ತೀನ್ ಕಾಸಂಸು ಕಲಾಕಾರ ಬಂದು ಏ ಅವು ತೀನ್ ಕಾಸು ಹತ್ತಿ ಬೊಕ ತೀನ್ ಬಸನ್ಸು ಅಂಚೆ ಬಂಡ ಮೂಜಿ ಭಾಷೆದ ಕಲಾವಿದೆ ಬಂಡ ಗೊತ್ತಾನ ಕೊಂಕಣಿ ಕನ್ನಡ ತುಳುವತೆ ಛೇ ಅತ್ತಪ್ಪ ಬೊಕ ತೆಲುಗು ತಮಿಳು ಮಲಯಾಳಿ ವಾವ್ 1 ಮಿನಿಟ್ ಸರ್. ದಾದಯ ಸರ್ ಒನ್ ಸೆಲ್ಫಿ ಪ್ಲೀಸ್. ಓಕೆ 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 ಥ್ಯಾಂಕ್ ಯು ಸರ್. ಅಲೆಗೋಜಿ ಸೆಲ್ಫಿ ದ ಮಾರ್ರಿ ಅಭಿಮಾನ್ ಲೇಖ ದಾಳ ಮಲ್ಪೆರ್ಲ ಅಪ್ಪುಜಿ ಓಕೆ ಅಣ್ಣ ಇರು ತೆಲುಗು ಡೋ ಮಲ್ತಾರೆ ತೆಲುಗುಡು ದಾದೆ ಅಣ್ಣ ಚೇರ್ ಬೋರ್ಡು ಬಳಿ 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 ರಾ ಬಳಿ ಸಾಹೋರೆ ಬಾಹುಬಲಿ ಜಯ ಹಾರ್ದಿನಿ ಕೆ ಪಟ್ಟಲಿ ಗೊತ್ತಾನ
ಅಣ್ಣ ಇರ್ ಬಾಹುಬಲಿ ಆಕ್ಟಿಂಗ್ ಮಾಡ್ತಾರದೆ ಕರೆಕ್ಟ್ ಸರ್ ಅವ್ ಪಿಕ್ಚರ್ ಏನ್ ತೂತೆ ಸರ್ ಐತಾರ್ ಇಜ್ಜರ್ ಸರ್ ಈ ರಿಜ್ಜರ್ಗೆ ಆಳು ಸೈನಿಕರ ಏನು ತೂತು ಜಲ ತೂತೆ ಸರ್ ತೂತೆ ಸೈನಿಕರನ್ನ ಸಾಲಿಡ್ ಲಾಸ್ಟ್ ಡಿ ಅನಿಕ್ತಾನೆ ಅಡೆಮುಟ್ಟ ಪೋಯರ ಮೊಲೆಗೆ ಆತು ಜಾನ್ ಬಹುಶಃ ಅಡೆಮುಟ್ಟ ಕೆಮರಲ್ಲ ಬೈ ಜಾಂದ ಆಪನೆ ಆದುಪ್ಪು ಬೊಕ್ಕ ತಮಿಳ್ ಡೋ ಮಲ್ತಾರಣ್ಣ ತಮಿಳ್ ಡಿ ಕಪಾಲಿ ಆಕ್ಟಿಂಗ್ ಮಾಡ್ತಾರ ಅಂದೆ ಸರ್ ಅವ್ ಪಿಕ್ಚರ್ ಏನ್ ತೂತೆ ಯಾನ್ಲ ತೂತೆ ಐತಾರ್ ಇಜ್ಜರ್ ಸರ್ ಇಜ್ಜರ್ಗೆ ರಜನಿಕಾಂತ್ ವರಿಯನ್ ಗಿಡತೊಂದು ಹೋಗು ಜನ ಅಂದ್ ಅವಿಯರ್ ಯಾನೆತ್ತ ಆಂಡ್ ಆಯ್ತು ಮೋನೆ ತೋಜ್ಜತಿ ಮೋನೆ ತೋಜಿನ ದಾನೆ ಅಂಡಿ ಬೆರಿ ಎನ್ನನೆತ್ತವು ಅಂದ ಬೊಕ್ಕ ಮಳಿಯಲ್ ಡೋ ಮಲ್ತಾರಣ್ಣ ಮಲಯಾಳಿ ದಾದಿ ಪುಲಿ ಮುರುಗನ್ ಪುಲಿ ಮುರ್ಗಂಡ್ ಆಕ್ಟಿಂಗ್ ಮಾಡ್ತಾರ ಸರ್ ಬಕ್ಕ. ಆರ್ ಪೊಕ್ಕಡೆ ಪಣಂದುಲ್ಲೇರ್ ಐಟಾರ್ ಇಜ್ಜರ್ ಇಜ್ಜರ್ಗೆ ಬಕ ಪಿಲಿಯರ್ ಇತ್ತೆ ಪಿಲಿತ ಆಕ್ಟಿಂಗ್ ಇರ್ ಮಲ್ತಿನ ಬಕ ಆಹಾ. ರಿಯಲ್ ಪಿಲಿ ತೊಟ್ಟಿಗೆ ಮೋಹನ್ ಲಾಲ್ ಆಕ್ಟ್ ಮಾಡ್ತ ನನ್ನ ನೆಕ್ಸ್ಟ್ ಪಿಕ್ಚರ್ ದೆಪ್ಪರೆ ಇತ್ತನ ಅಂದ ಪಿಲಿಗೆ ಆಕ್ಟಿಂಗ್ ಬರ್ಪುಜ ಅಂದ ಅವೇನ್ ಯಾನ್ ಮಲ್ತಿ ಇತ್ತೆ ನಮ್ಮ ನಿರಕರಿತ ಭಾಷೆ ಕೆಲವು ಮಲ್ತಾರಿ ಅಂದ ನಮ್ಮ ಊರ್ದ ಭಾಷೆ ಮಲ್ತಿಜಾರ ಅದೇ ಆಂಡ ಬುಲಿ ಪಚ್ಚಿ ಬಿಡ್ಲೆ ಬುಲಿಪೆರಲ್ಲಿ ಬಿಡ್ಲೆ ಮನಸ್ಸಿಗೆ ಮಸ್ತ್ ಬೇನಾಪುಣ ಅಂದಪ್ಪ ಕನ್ನಡೊಂಜಿಗೆ ಆದೆಂಡು ಅಂದ ಮಸ್ತುಂಡು ಹಿತ್ತಲ ಗಿಡ ಮದ್ದಲ್ಲ ಬಂಡ ಕರೆಕ್ಟ್ ಅಂಚ ಊರುಡೆ ನಾನು ಏರ್ಲಗೆ ಎನ್ಪುಜಿರು ಸರ್ ಒಂಜಿ ನಿಮಿಷ ದಾದೆ ಎಕ್ಕಡೊಂಜಿ ಸೆಲ್ಫಿ ದೆತ್ತೆ ಅತ್ತ ಅಂದ್ ಕುಡಂಜಿ ಬೋಡ್ಗೆನ ಯಾಕಡ್ದೇನೆ ಡಿಲೀಟ್ ಮಾಡ್ತಾನ ಅಣ್ಣ ಇರೊಂಜಿ ಆಕ್ಟಿಂಗ್ ತೋಡಿತ್ರದೆ ಎನ್ನ ಆಕ್ಟಿಂಗ್ ತೋಡ ಅಂದ್ ಎನ್ನ ಆಕ್ಟಿಂಗ್ ತೂತು ಜರ ದೇವರಾಜ ತೂತು ಜನ ಇರ್ ಬಲೆ ತೆಲಿಪಲ್ಲೆ ತೂತಾರ ಬಲೆ ತೆಲಿಪಾಲೆ 5 ವರ್ಷ ದುಂಬುತು ಅಂತನ್ನ ಅಪ್ಪಗ ಈ ಪ್ರಶಂಸಾಗ್ಲ ತೆಲಿಕೆ ಕೊಡ್ಲಾಗ್ಲ ಕಂಡಾವಟೆ ಫೈಟ್ ಇತ್ತು ಕರೆಕ್ಟ್ ಬಲೆ ತೆಲಿಪಾಲೆ ಸೀಸನ್ ಫಸ್ಟ್ ಇಡ್ ಬೆಸ್ಟ್ ಆಕ್ಟರ್ ಎವರ್ ಓ ದೇವರೇ ಇರೇಗ ಕೊರ್ತಿಜೆ ಆಂಡಲ್ಲ ಇರೊಂಜಿ ಆಕ್ಟಿಂಗ್ ತೂಡನ್ನೆ ಎಜಿರ ರೋಲ್ ಕೊರಡತೀರೆಗಿ ಯಾನಿತ್ತ ಆಕ್ಟ್ ಮಲ್ಪಡ ಒಂಜಿ ಆಕ್ಟಿಂಗ್ ಮಲ್ದು ತೋಜಂಡ ಬಾರಿ ಇಟ್ಟೆ ನೆನ್ನ ಯಾನೊಂದು ವಿಷಯ ಬನ್ಪೆ ದಯಮಲ್ತು ಬೇಜಾರು ಪಲ್ಲೆ ಈ ಪಿಕ್ಚರ್ ಶೂಟಿಂಗ್ ದವಲು ಆಡಿಷನ್ ಕೊಡ್ದು ಆಕ್ಟ್ ಮಲ್ಪನ ವಿಷಯ ನಡಿಜ್ ಅಂದ ಎಂಕವ್ ಅಗತ್ಯ ಅಲ್ಲ ಇಚ್ ಅಣ್ಣ ಇರ್ ಬೇಜಾರನ್ ಬರಲಿ ಓಕೆ, ಎಂಗಲ್ ಬೇತೆ ಜನ ತೂಪ ಇರ್ ಪೋಲೆ ಅದು ಕುಡಂಜನ ಉಂಡತ ಕಡಪು ಅಣ್ಣ ಓತು ಜನ ಈ ರಂಜಿತ್ ಕೈಕಾರ್ ಬತ್ತನಾಗ ಯಾನು ಎಂಕ್ ದಾಲ ಮಲ್ಪೆರ್ಲ ಆಪಿಚ್ ಕೈಕಾರ್ ಬತ್ತಿಗೆ ಮಲ್ಲತ್ ಈರ್ ಫಂಡರ್ ಬಂಡದು ಯಾನ್ ಆಕ್ಟ್ ಮಲ್ಪೆ ಅಂಡ ಒಂಜನ್ನ ಆ. ಯಾನೆ ಒಂಜಿ ಕ್ರಿಯೇಟ್ ಮಲ್ತದ ಒಂಜಿ ಸೀನ್ ಉಂಟು ಇನ್ನೊಂದು ಸೀನ Yes. ಅವು ಬಾರಿ ಇಟ್ಟೆ ಅವು ಯಾನೆ ಮಲ್ತು ತೋಜ ಅವು ಐನ್ ಲೀಕ್ ಮಲ್ಪೋಚು ನಿಜ ಲೀಕ್ ಮಲ್ಪುಜ ಓಕೆ ಅವ್. ಯಾನ್ ಅಲ್ತ್ರ ದೇತನ್ವೆ ಅವು ಈರ್ ಆಕ್ಷನ್ ಕಟ್ ಕೊರ್ಪ ಆಕ್ಷನ್ ಕಟ್ ಕೊಡ್ತಾನೆ ಎಸ್ ಯಾ ಮುಲ್ತು ದೇತನ್ವೆ ಓಕೆ ರೆಡಿ ಐತೆ Yes. ಓಕೆ ಆಕ್ಷನ್ ಅಣ್ಣ ಒಂದು ಚೇರ್ ಯೂಸ್ ಮಲ್ಪೋಡ ಅಯ್ಯೋ ತೆತ್ತನ್ಲಿ ಚಕ್ಕಿ ಅವೇನ ಡೈಲಾಗ್ ಅತ್ತೆ ಸುರುಟೆ ಲಾಗಡಿ ದೇತ್ತಾರತ್ತಮ್ಮ ಅಣ್ಣ ಸಾರಿ ಹೆಂಗ್ ಗೊತ್ತಿಜಾನ್ ಡೈಲಾಗ್ ಪಂಡದ್ ಗೊತ್ತಿಜಾನ್ ಏ ನನ್ನ ಪಾತಿರುಜಿ ನಟು ನಡು ಪಾತೆ ರೊಚ್ಚಿ ಅವ್. ಅವು ಕಂಟಿನ್ಯೂಟಿ ಪೋಪುನೆ ಅವಣ್ಣ. ಗೊತ್ತಣ್ಣ ಅವ್. ಓಕೆ ಏನೇ ದೇತನ್ವೆ ಅವ್. ಓಕೆ ಇತ್ತೆಂಗ್ ಕೊಂಜಿ ಮಿತ್ತಿರ್ದೆ ತಿರ್ತಲಾಗಿನ ಒಂಜಿ ಸೀನ್ ಉಂಡು ಇತ್ತೆಂಕ್ ಚೇರ್ ಬೋರ್ಡು ಈರಡಕ್ಕೆ ಎಂಡ ಇತ್ತ ಚೇರ್ ಕೊರೆಯರು ಇರ್ ದುಂಬೆ ಬೆಚ್ಚೋಡಲ್ಲ ಅಕ್ಕ ಒಂದು ಚೇರ್ ದೆಪ್ಪಡ ದೆಪ್ಪಲೆಯೇ ಅವನ್ನ ಡೈಲಾಗ್ ಅತ್ತಿ ಸಂಜೆ ಪಾಲು ನಿಕ್ಕೆ ನೊಳ್ದು ಪಾತಾರೆ ಬಂದಿನಿ ಅಣ್ಣ ಸಾರಿ ಅಲ್ನ ಪರವಾದ ಎನ್ನ ಸಾರಿ ಅವೇ ಇತ್ತೆ ಯಾಕೆ ಮಲ್ಪಡ ಬಡ್ಚ ಬಣ್ಣದ ಒಂದು ನಿಂಗೆ ಲಾಸ್ಟ್ ಸಲ ಮಲ್ತೊಂದಿಲ್ಲ ಮಲ್ಪೋರ ಹೊರ ಮಲ್ಪೇನ್ ಅವು ಓಕೆ ಶೇ ಓಕೆ ಎಸ್ ಇತ್ತೆ ಬ್ಲಾಕಿಂಗ್ ಇದು ಪಿರಬಲೆ ಓಕೆ ಇತ್ತೆ ಈ ಚಾರ್ಡ್ ಕುಲ್ಲುದು ಕಾರ್ದ ಮಿತ್ತು ಕಾರ್ ಪಾಡ್ದೊಂಜಿ ಡೈಲಾಗ್ ಪನ್ಪನ ಸೀನ್ ಚಾರ್ ಯೂಸ್ ಮಲ್ಪೋಲ್ಯಾ ಚಾರ್ ಬೋರ್ಡಿಂಗ್ ಯಾಕೆ ಮಲ್ತಾರೆ ಅಕ್ಕ ಚಾರ್ ಇಚ್ಚಿನ ಆಕ್ಟ್ ಎಂಚ ಮಲ್ಪುಡು ಮಾರ್ರೆ ಎಲ್ಲ ಕಥೆನೆ ಆಕ್ಟ್ ಮಲ್ಪಲೆ ಪನ್ಪೇರು ಮಾರ್ರೆ ಚಾರ್ಗೆ ನಗ ಮೊನೆ ತೂಪೇರು ಎಂಜಿನ ಎನ್ನ ಅಗತ್ತೆಚ್ಚ ಎಂಕಲ ನಿಕಲ ಅಗತ್ತೆಚ್ಚಿ ನೀಕ್ಲ ಬಿಚಾರನ ನಿಕ್ಲೆ ಕಾಂಡು ವಾ ಕರ್ಮದ ಡೈರೆಕ್ಟರ್ ಮಾರ್ರೆ ಅಣ್ಣ ಅಲ್ತರ ದಿನ ಮುಟ್ಟ ಬರ್ತದ ಹೆಂಗ ನರಕ ಬರೋದ ಅಗತ್ತೆಚ್ಚಿ ನೀಕ್ಲ ಬಿಚಾರ ನಿಕ್ಲೆ ಕಾಂಡು ಪೋಲೆ ಸಾಯ್ತು ಬೈನ ಕಡೆ ಯಬ್ಬಾ
ಮರ್ಲೇರೇನು ಬರೋ ಕಣದ ರಾಸಿ ಮಾಡೋದು ನಿನ್ನ ಕಾರ್ಡ್ ಬಲ್ಲು ಪಾರ್ದು ಈ ಸರ್ತಿ ನೇಲವೆ ನಿನ್ನ ವಾಮಂಜೂರ್ದ ಖಜಾವದ ರಬ್ಬಿಗೆ ಈ ಸರ್ತಿ ದಕ್ಕಿಜಿ ದೂಲ ನಿನ್ನ ಗುಲ್ತರ ಹೋತು ಜರ ಹೆಂಗ್ ಗೊತ್ತಾನು ಯಾನ್ పోయి నీకు మస్తు బేజారాను ಗೊತ್ತಾನು ಅತ್ತ ಅಲಗದ ಪಕ್ಕಡೆ ಜೀನ ಯಾನ್ ಪಿದಾಯ పోయినకి నేర్పు నువ్వు మళ్ళీ యాక్టింగ్ ఉంది రియల్ ఆతిజ రియల్ ఆక్ట్ ఆతిజ చారದೆ ಪಡ ದೇತಲ್ಲಿ ಚಕ್ಕಿ ಅವಿನ ಡೈಲಾಗ್ ಅಂತ ಮಾರ ಮಲ್ಲತ್ ಇರು ಈತ್ ರಿಕ್ವೆಸ್ಟ್ ಮಲ್ಪನಾಗ ಎಂಕಲ ದಾದ ಮಲ್ಪಡೊಂದು ಗೊತ್ತ ಈರ್ನ ಪಿಕ್ಚರ್ ಯಾನ ಹೀರೋ ಮಲ್ಪ ಆಂಡತ್ತ ಈರೆ ಹೀರೋ ಅಣ್ಣ ಈರೆ ಹೀರೋ ಈ ಸರ್ತಿ ರೂಪೇಶನ ಕಾರ್ಗೆ ಬಲ್ಲು ಕಟ್ಟದು ಒಯ್ತು ಕಡಲ್ಗೆ ದಕ್ಕು ಸತ್ಯ ವಿಷಯ ಪನ್ಪೆನ್ನ ಈ ಪಿಕ್ಚರ್ಡ್ ಮಿನಿ ಯಾನ ಮಿತ್ತು ಬೂರಿ ಅಂಡ ಫ್ಯೂಚರ್ಡ್ ರೂಪೇಶಕ್ ಮಸ್ತ್ ಮಸ್ತ್ ಬಂಗೌಂಡು ಅಣ್ಣ ಯಾನಿತ್ತ ಇರ ಸೀಕ್ವೆನ್ಸ್ ಪನ್ಪೆ ಅಂದೆ ಪಡ್ಲೆ ಈರ್ ಹೀರೋ ಹೀರೋಯಿನ್ ಈರೇನು ಬಿಡ್ದು ಬಲಿಪುನಿ ಓಕೆ ಲವ್ ಫೇಲ್ಯೂರ್ ಎಸ್ ಲವ್ ಫೇಲ್ಯೂರ್ ಆದ ಈರೆಗೆ ಮರಲು ಬತ್ತದು ಓಕೆ ಫುಲ್ ಕಂಗಲ್ ಫುಲ್ ಫೀಲಿಂಗ್ಸ್ ಇದ್ದು ಮರಲು ಬತ್ತದು ಈ ರೀತಿ ಇಂಚ ಪೋದು ಆಮೇಟ್ ಅತ್ತವಾರ ಅದು ಈ ಮೇಟ್ ಮಂಕಿ ಸ್ಟ್ಯಾಂಡ್ ಆದು ಈ ಮೇಟ್ ಪಾಂಡೇಶ್ವರ ಅದು ಕೂಡ ಇದೆಗೆ ಬರ್ಪನ ಸೀನ್ ಕಂಗಲ್ ಫುಲ್ ಮರಳು ಬರಡ್ಗೆ ಇತ್ತೆ ಬರಡ್ ಆಕ್ಟಿಂಗ್ ಮರಳು ಅಯ್ಯೋ ಬರಡು ಅಯ್ಯೋ ಆಕ್ಟಿಂಗ್ ಅಯ್ಯೋ ಖಾಲಿ ಡೈರೆಕ್ಟರ್ ಅಂಡ ಯಾವ್ದ್ಯಾ ಮರ್ಲೇರೆ ನೆಂಚ ಗಿಡಪುನಿಂದ್ಲ ಗೊತ್ತು ಬಿಡು ಗೊತ್ತಾನತ್ತ ಈತ ಕುಡಂಜನುಂಡ ಉಲ್ಲೇರ್ ಸರ್ ಲೆಪ್ ಬಲೆ ಸರ್ ಅಲ್ಲಯ್ಯ ಆಚನ ನಾಗೇಂದ್ರನ ಪಾತ್ರ ಉಲ್ಲೇರು ಏ ಶಣೈ ಕಡಪಟ್ಲೆ ಒರ ಬಲೆ Papi, papi, papi chulo, papi, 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 ven a mí. Papi, papi, papi chulo, papi, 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 ven a mí, ven a mí. Papi, papi, papi chulo, papi, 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 ven a mí. ಎಕ್ಸ್ಕ್ಯೂಸ್ ಮೀ Yes, use me. ಒಲ್ತ ಮಾತ ಕನ್ನದ ರಾಸಿ ಪಾಡುವ ಮಾರ ಇದೆ ನೇನಾಂಡ ಒಂಜಿ ಕ್ಯಾರೆಕ್ಟರ್ ಮಲ್ಪೋಲಿ ಅಂತ ತೋಜು ನೆಂಕೆ ಅನ್ನ ಏರಿರಿ ಇನ್ನ ಪುದರ್ದಾದ Na geish. ನಾ ಗೇಶ್ ನಿನ್ನ ಅಮ್ಮೆರ ಪುದರ್ದಾದ Muru geish. ಮುರುಗೇಶ್ ಐಟ್ಲ ಗೇ ಉಂಡು ಅಮ್ಮೆರ ದಾದ ಬೇಲ ಅಂಪುನಿ Morgan's gated. Gated? Railway gate da. Gate da? Gatekeeper. ಮಾತೆಟ್ಲ ಗೇ ಅದ ಈ ದಾದ ಬೇಲ ಅಂಪುನಿ Garage it. ಅವು ಗ್ಯಾರೇಜ್ ಅತ್ತಮ್ಮ ಅವು ಗ್ಯಾರೇಜ್ ಅವ Shishi, our garage. ಉಪ್ಪಡು ಆ ಗ್ಯಾರೇಜ್ ಇದು ವಾ ಡಿಪಾರ್ಟ್ಮೆಂಟ್ ಬೇಲೆ ಅನ್ಪುನಿ Gearbox repair. ಐಟ್ಲ ಗೇ ನಿನ್ನ ಇಲ್ಲೋಲಮ್ಮ Gear ಕಟ್ಟಿ. ಐಟ್ಲ ಗೇ ಗೇರು ಕಟ್ಟೆ ಅತ್ತ ಹೌದಾದ ಒತ್ತೊಂದುಲ್ಲ ಒಂದೇ ಆ. ಅವ್ ಎಂಕೆನ ಬರ್ತ್ಡೇಗೆ ಗಿಫ್ಟ್ ಕೊರ್ನಿ ಅಂದ ಏರು ನಾ ಗೇಂದ್ರ ಶೆಣೈ ಆ ಜನ ಐತಿ ಆನುಲೆಗ್ಲ ಗಿಫ್ಟ್ ಕೊರ ಶುರು ಮಾಡ್ತಾನ ಆರ್ ಗಿಫ್ಟ್ ಕೊಡ್ತೀರಿ ಆಡ ಅತ್ತ ಲಕ್ಕಿನೇ ಕುಲ್ನೇಕ್ ಪುರ ಗೇ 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 ಪನೊಂದುಲ್ಲ ಅತ್ತ ನೆತ್ತ ಮರ್ಮದಾದ ಪನ ಹಿಂಗ ಗೇ ಪಂಡ ಮಸ್ತ್ ಇಷ್ಟ ಅಂದ ಯಾನ್ ಯೂಸ್ ಮಲ್ಪನ ಮಾತ ಐಟಮ್ ಇಟ್ಲ ಗೇ ಉಂಡೆ ಅಂದ ಫಾರ್ ಎಕ್ಸಾಂಪಲ್ ಯಾನ್ ಯೂಸ್ ಮಲ್ಪನ ಟೂತ್ ಪೇಸ್ಟ್ ಉಂಡತ್ತೆ ಕೋಲ್ಗೇಟ್ ಅಲ್ಲಯ್ಯ ಈಲೆ ಕೊಡು ಮೇಲೆ ನಂಗೆ ಟೆಸ್ಟ್ ಮಲ್ಪೋಡು ಮಲ್ಪುಲೆ ಸರ್ ಉಲ್ಲತ ಉಲ್ಲೆ ಸರ್ ಉಲ್ಲ ಸಪೋರ್ಟ್ ಉಲ್ಲತ ಉಲ್ಲೆ ನಿಗೆ ಐತೆ ಪನ ನಿನ್ನ ಇಷ್ಟದ ವೆಜ್ ನುರ್ಗೆ ನುರ್ಗೆ ಅತ್ತ ನಾನ್ ವೆಜ್ ಮೀನ್ ಮೀನು ಗೇ ಓಲುಂಡು ಉಂಡು ಉಂಡು ನುಂಗೇಲ್ ಐಟ್ ಪಾಕ ಗೇ ಉಂಡು ನಿನ್ನ ಇಷ್ಟದ ಪೂ ಮಲ್ಲಿಗೆ ಅಟ್ಟಿಗೆ ಎಂಚಗೆ ಇರಿಗೆ ಧರ್ಮಗೆ ಈ ಮೇಯ್ದಾಯ ಮುಟ್ಟುನು ಮಾರ ಪೊಕ್ಕಡೆ ಮುಟ್ಟನ ಮಾತ್ರ ಗಮ್ಮತ್ಗೆ ಗಮ್ಮತ್ತು ಸಿಗಲ್ಲಟ ನಿನ್ನ ಸರ್ ಯಾನು ಚಿಕನ್ ರೆಡಿ ಆತಾನ ಇರ್ನ ಇಷ್ಟದ ಸ್ವೀಟ್ ಓವು ಹೋಳಿಗೆ ಐಟ್ಲ ಗೇ ಇಷ್ಟದ ಪ್ರಾಣಿ ಮಂಗೆ ಇಷ್ಟದ ಪಕ್ಷಿ ಕಾಗೆ ಇಷ್ಟದ ತಿಂಡಿ ಸಜ್ಜಿಗೆ ಪರ್ಪನೆಂಟ್ ಮಜ್ಜಿಗೆ ನಿಕ್ಕು ಖಾಲಿ ತಿನ್ಪುನಲ ಪರ್ಪುನ ಮಾರ ಇದೆ ಅನ್ನ ತೋರಾಪು ಜೈ ಸಾನ್ನಿ ಮಿದ್ದು ಬಾರ ಅಣ್ಣ ಇಷ್ಟದ ಸಿನಿಮಾ ದಿಲ್ವಾಲೆ ದಿಲ್ವಾಲೆಡ್ ಗೇ ಉಂಡು ಉಂಡು ದುಲನಿಯಲ್ಲಿ ಜಾಯಿಂಗಿ ಅವು ಹಿಂದಿ ಡಾಂಡ್ ತುಳುಟು ಕಡಲ ಮಗೆ ಕನ್ನಡ ಗಣೇಶನ ಮುಗುಳ್ನಗೆ
ಅವು ಗಣೇಶನ ಅತ್ತವು ಗಣೇಶನ ಮುಗುಳ್ನಾಗೆ ಆಯ್ಜಿ ಆ ಗಣೇಶನೇ ఆయన ಫೇವರೇಟ್ ಆಕ್ಟರ್ ಅಂದ ಈ ಹೊರರ್ ಮೂವಿ ಪುರ ತೂಪಾನ ತೂಪೆ ತೂಪಾನ ಆಯ್ತು ಒಯ್ನು ತೂಂಡನಿಕ್ ಪೋಡಿಗೆ ವಾವ್ ಪೋಡಿಗೆ ಪಂಡ ಮಸ್ತ್ ಇಷ್ಟ ಪೋಡಿಗೆ ಪಂಡ ಇಷ್ಟನ ಹೌದೇ ಅದು ಗೇ ಉಂಡತ್ತಿ ಗೇ ಉಂಡು ಪೋಡಿಗೆ ಇಷ್ಟಗೆ ಓ ಮಂಗ ಅಂಚತ್ತು ಒಯ್ನು ತೂಂಡನಿಕ್ ಪೋಡಿಗೆ ತೂಂಡ ಗೊಂಗೆ ಆಯ್ತಿಲ್ಲ ಗೇ ಬಡ್ಚಿ ನಿನ್ನ ಇಷ್ಟದ ಫ್ರೂಟು ಗೆಣಸು ಗೆಣಸು ಯಾಪ ಫ್ರೂಟ್ ಹಾತೀನಿ ಗೆಣಸು ಫ್ರೂಟೇ ಗೆಣಸು ಫ್ರೂಟ್ ಹತ್ತು ಅನ್ನೊಂದು ಎಂಕುಲು ಎಲ್ಲಿ ಒಪ್ಪುನಗ ಗೆಣಸುನು ಗೆಂಡೆಟ್ ಪಾಟ್ ತಿನ್ನೊಂದಿತ್ತ ಗೆಣಸು ಫ್ರೂಟ್ ಹತ್ತು ಈಗ ಕರೆಕ್ಟ್ ಫ್ರೂಟ್ ದ ಬುದರ್ ಪನೋಡು ಬೊಂಡ ಬೊಂಡ ಎಂಚೆ ಫ್ರೂಟ್ ಹಾಪನಿ ಬೊಂಡ ಫ್ರೂಟ್ ಆ ಬೊಂಡ ಫ್ರೂಟೇ ಪಂಡದ ಎನ್ನಗ ಆಯ್ತು ಗೇ ಒಲುಂಡು ಉಂಡು ಉಂಡು ಗೆಂದಳಿ ಇಂಗ್ಲ ಬುಡ್ ಪೂಜೆ ತಂಬಿ ಅವತ್ತು ಈಗ ಕರೆಕ್ಟ್ ಫ್ರೂಟ್ ದ ಬುದರ್ ಬೋಡು ಗೇಪ್ಸ್ ಅವು ಗೇಪ್ಸ್ ಅತ್ತಮ್ಮ ಅವು ಗ್ರೇಪ್ಸ್ ಎಂಚ ಗ್ರೇಪ್ಸ್ ಎಂಚ ಗೇಪ್ಸ್ ಅತ್ತು ಗ್ರೇಪ್ಸ್ ಗ್ರೇಪ್ಸ್ ಮಲ್ಯತ್ ಇರಿಂಗ್ ಸೆಟ್ ಆಯರ್ ಸೆಟ್ ಸಿಗಲ್ದಟ ನಿನ್ನ ಮುಲ್ತ ಬಡ್ಸಿ ನಿಕ್ಯಾನ್ ಇಂಟರ್ನ್ಯಾಷನಲ್ ಲೆವೆಲ್ಡ್ ಕೇನ್ ವ್ಯಾನ್ ಓಕೆ ಇಂಟರ್ನ್ಯಾಷನಲ್ ಲೆವೆಲ್ಡ್ ನಿನ್ನ ರೋಲ್ ಮಾಡೆಲ್ ಏನು ಬಿಲ್ ಗೇಟ್ಸ್ ಐಟ್ಲಾಗ್ಗೆ ಅದ ಬಿಲ್ ಗೇಟ್ಸ್ ಅಡ ಸಾಫ್ಟ್ವೇರ್ ಅತ್ತಮ್ಮ ఇంక హార్డ్వేర్ లైక్ ఇచ్చి ఇవి ఇదే ముట్టునియా ఒక్కడి ముట్టుని మాత్ర గమ్మత్తు చిగల్దట్ట ఇತ್ತೆ మనಗೆ ಎಂಚಾನ ಮಲ್ತು ಉಂತಾವೆ ಅಂತೂಲ ಈ ಕ್ರಿಕೆಟ್ ತೂಪಾನ ತೂಪೆ ಇಷ್ಟದ ಕ್ರಿಕೆಟ್ ಪ್ಲೇಯರ್ ಏರ್ಪನ ಕ್ರಿಸ್ ಓಯ್ ಗೇಲ್ ಐಟ್ಲ ಬುಡ್ ಪೂಜೆ ತಮ್ಮಿ ಅಣ್ಣ ನಿನ್ನ ಇಡೆಗೆ ಕಡಪುಟ್ಟಿಯರ ಅವನ ನಮ್ಮ ವಿಸ್ಮಯ ವಿನಾಯಕ ಇರುತ್ತೆ ಆ ಆರ್ಪಂಡಿ ಮೂಲನ್ ಸಪೋರ್ಟಿಂಗ್ ರೋಲ್ ಜನ ಬೋಟ್ ಪಂಡ್ ಅಂಚೇನ್ ಬತ್ತೀನಿ ಆ ಪಲ್ಲಕ ಇರ ಪುದರಿಂಚಿನ ಎನ್ನ ಪುದರ್ ಗೆಲ್ಲು ಗೆಲ್ಲು ನೈಸ್ ನೇಮ್ ಗೆಲ್ಲು ಅತ್ತು ನೆಲ್ಲು ಫೆರ್ಮನ್ನು ఇది ಗೆಲ್ಲು ಎಡ್ಡೆಂಡು ಗೆಲ್ಲು ಎಡ್ಡೆ ಎತ್ತನ ಈದಿ ಉಂಟು ಅಂಚ ಆರ್ಪಂಡಿ ಮೂಲ ಸಪೋರ್ಟಿಂಗ್ ರೋಲ್ ಜನ ಬೋಟ್ ಪಂಡ್ ಅಂತ ಬತ್ತೀನಿ ಅಂದ ಇತ್ತೆ ವಿಸ್ಮಯ ವಿನಾಯಕ ಪಂಡಿವಕ ರೋಲ್ ಕೊರೋಡೆನಿ ಥ್ಯಾಂಕ್ ಯು ಆಕ್ಟಿಂಗ್ ಮಲ್ಪೋಲೆತ ಮಲ್ಪೇನ್ ಏನ್ ಆಕ್ಟಿಂಗ್ ಮಲ್ಪೆ ಡ್ಯಾನ್ಸ್ ಮಲ್ಪೆ ಸಿಂಗಿಂಗ್ ಮಲ್ಪೆ ಮಾತ ಮಲ್ಪೆ ಅಂದ ಏನ್ ಆಲ್ ಇನ್ ಒನ್ ಅಂದ ಪದ್ಯ ಬಂದ್ಪನ ಅದೇ ಪನ್ಪೆ ಅತ್ತುಕೊಂಜಿ ಪದ್ಯ ಬಂದುಕ ಪದೇ ಪನ್ನೋಡಿ ಪನ್ ರೆಡಿ ಗಿರಿ ಸಾಯಿಬಾ ಪ್ಯಾರ್ ಮೆ ಸೌದಾನಿ ಪದ್ಯಡ್ಲಾಗೆ ಬೋಡ ಮಾರ ಎನ್ನ ಫೇವರೇಟ್ ಅವು ಫೇವರೇಟ್ ಸಿಗಲ್ದಟ್ಟ ಇತ್ತೆ ಈತ್ ಮಾತ ನಿನ್ನ ಟಾರ್ಚರ್ ಸೈಸದ್ ನಿಕ್ಕೊಂಜಿ ಆಕ್ಟಿಂಗ್ ಉಂಡಮ್ಮ ಉಂಡೆ ನಿಕ್ಕೊಂಜಿ ಆಕ್ಟಿಂಗ್ ಉಂಡು ಕುದ್ರೆ ಈಮೇಕ್ ಬಲ ಈಡೆ ಬಲ ಓಕೆ ಇತ್ತೆ ಒಂಜಿ ಆಕ್ಟಿಂಗ್ ಉಂಡು ಓಕೆ ಯಾನ್ ಪಂಡಿಲ ಕಪ ನೋಡು ಓಕೆ ತುಕ ಒಂತ ಟರ್ನ್ ಅಲ ಓಕೆ ಒಂತ ಟರ್ನ್ ಓಕೆ ಬ್ಯಾಕ್ ಒಂತ ಪಿರ ಓಕೆ ನಾನೊಂತ ಪಿರ ಯಪ್ಪ ಯಾನ್ ಪಂಡಿಲ ಕಪ ನೋಡು ಓಕೆ ಗೆ ಗೆಟ್ ಔಟ್ ಅನ್ನಿ ಬಿರ್ದು ಬಾರ ಒಲ್ತ ಮಾತ ಕನದ ರಾಸಿ ಮಾಡುವ ಮಾರಿದ ಮಾರ್ಲೆ ಮೂರು ಕಾಂಡ ನಂಬರ್ ಮೂಡು ಆಲ್ ಮಲ್ತೊಂದು ಮಾರ್ಲೆ ಈ ಬುಲಿಪಾಲ್ ತೆಲಿಪಾನ ಗೊತ್ತಾಗ್ತದೆ ಹೆಂಗೆ ಮಾರ್ಲ ಕಟ್ಟೊಂದು ಕಡಿಗಿಲ್ಲ ಅಣ್ಣ ಓಣ್ಣ ಅವ್ನು ನಟ್ಟು ನಕ್ಲಿ ದಾದ ಕೊರ್ದು ಕಡಪುಡು ಮಾರ ಇದೆ ಅಣ್ಣ ಯಾನಣ್ಣ ಈ ಒಟ್ಟೊಟ್ಟದ ಪಾಡ್ದ ಹೀರೋನ ಕೂಡ ಏತು ದೂರ ಹತ್ತವ್ರದ್ದು ಪಾಂಡೇಶ್ವರದ್ದು ಬರ್ರ್ಯಾಜಿ ಅವ್ಳು ನಾಯಿಲು ಗಿಡ ತಂದು ಬರ್ತೀವಿ ಹಂಚಂಚೂರು ಬೇಗ ಬತ್ತೆತ್ತಿ ಬಣ್ಣಾಗ ರಿಕ್ಷಾಡ್ ಬರ್ತಾರ ನಿಜಪ್ಪ ಮಂಕಿ ಸ್ಟ್ಯಾಂಡ್ ಇದ್ದು ಪಾಂಡೇಶ್ವರ ಮುಟ್ಟ ಮಾತ್ರ ಯಪ್ಪ ಉಣ್ಣೆ ಎತ್ತು ದೂರ ಎಂಚಾಂಡಿ ಆಕ್ಟಿಂಗ್ ಖುಷಿ ಆಯ್ತಾ ಆಕ್ಟಿಂಗ್ ಬಾರ್ಲಾಕತ್ತ ಬಚ್ಚಿದ್ದು ದಾರ್ಲ ಬಲ್ಯ ಬಾರ್ಲಾಕತ್ತ ಚೇರ್ದೆ ಪೋಡ ಜತನ್ಲಣ್ಣ ಚಕ್ಕಿ ಅವಿನ ಡೈಲಾಗಿ ಆಲ್ವಾ ಡ್ಯಾನ್ಸ್ ಕಾಂಪಿಟೇಷನ್ ಬೋದು ಡ್ಯಾನ್ಸ್ ಮಲ್ಪಲ್ ಅವಳು ಬೋದು ಯಾಲ್ಲ ಡ್ಯಾನ್ಸ್ ಮಲ್ಪೆ ಅಪ್ಪೆ ಈ ಪ್ರಾಡ್ ಮಾತೊಂದಿರೆ ಬೋಡೆ ಅಪ್ಪೆ ಅಂದು ಈರು ಮಿನಾವಿಟಿ ಗೆಲ್ತಾರೆ ಬಂದಂಡ ತರೆ ಬೋಲಿಸಾದಿ ಕೆಪ್ಪೆಗೆ ತ್ರಿಶೂಲ ಕುತ್ತುವೆ ಏ ಒಂದು ಮಲ್ಲ ರಿಸ್ಕ್ ಅತ್ತ ಆ ಬೇನೆ ನೇರ ಅನುಭವಿಸುನು ಅಂಚಾಂಡ ಎನ್ನಲ ಶಪದಗೇನು ಒಂಜಿ ಲಾರಿ ನಿಲೀಕೆ ಟಿಪ್ಪಿ ಕಣತದು ಐನು ಪೊತ್ತಾದು ಕೆಂಡ ಮಲ್ತದು ಇಸ್ತಿರಿದಂಗಡಿ ಮಾಡುವಾರೆ ಇಸ್ತಿರಿದಂಗಡಿ ಅತ್ತು ಐತಮಿ ತಿನ್ನಡಪೋಡು ಅಂದೆ ಏರ್ ನಡಪುನು ಎನ್ನ ಮಗೆ ನಡಪೋಡು ಬಲತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿ ಪುಲ್ಲೆ ಬಲತಲಿ ಪಾಲೆ ಬೂರ್ದು ತಲಿ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.
ಏಪಲ ಗುರುವಣ್ಣೆಲ ಅಂಜನಿ ಶಿವಣ್ಣೆಲ ಪನ್ಪಿನೊಂಡು ಕಾರ್ಯಕ್ರಮ ಎಡ್ಡೆ ಬರೋಡು ಅಂಡ ಐಕ್ ಸಂಗೀತ ಲಾತಿ ಮುಖ್ಯ ಪಾತ್ರ ಆಬಿಡ್ಗೆ ಬಹುಶಃ ನೆತ್ತ ಬಿರೋಡು ಸಂಗೀತ ಮಲ್ಲ ಕೆಲಸ ಮಲ್ದ ಎನ್ನೋನ್ವೆ ಅಂಜಾತ್ರ ಸಂಗೀತ ಕೊಡ್ತಿನ ರವೀನ್ ಮಾರ್ಟಿಸ್ ವೇದಿಕೆ ಬರು ಆರ ನಮ್ಮ ಟಿವಿದ ಒಂಜಿ ಸಿಬ್ಬಂದಿಲ ಆದಿತ್ಯನಾರು ಸಂಕಲನ ವಿಭಾಗದ ಮುಖ್ಯಸ್ಥರು ಆದಿತ್ಯನಾರು ಇತ್ತೆ ಸಂಗೀತ ಕೊರೊಂದೊಲ್ಲೆರು ತಾಟಿ ಕೊರ್ರೆ ಕೆಲವು ಕಾರಣ ಉಂಡು ಬಂಡೆ ಹೆಂಗ್ ಗೊತ್ತಿತ್ತಿಲ್ಲ ಕೊಡು ನೆಟ್ಟು ಅಭಿನಮಲ್ದಿನ ಹೆಚ್ಚಿನ ಕುಲು ಇಲ್ಲಡು ತುಳು ಪಾತೆರ್ನಕುಲತ್ತು ಕೊಂಕಣಿ ಪಾತೆರ್ನಕುಲು ಈತ ಪೊರ್ಲುಡು ತುಳು ಪಾತೆರ್ದಿರು ತುಳುಕು ಕೊಂಕಣಿ ಅತ್ತುಂದಾಂಡ ಮುಸ್ಲಿಂ ನಕಲ್ನ ಏತು ಮಲ್ಲ ಸಾಕಾರಣ ಕುಂದೊಂಜಿ ನಿದರ್ಶನ ಐಕಾತ್ರ ಕೊಡೊಂಜಿ ತಾಟಿ ಬಹುಶಃ ತೀರ್ಪು ಕೆನ್ನಡಿ ದುಂಬು ಒಂಜಿ ಪಾತೆರ ಸುರುಮಲ್ತೆ ಕ್ರೈಸ್ತ ಸಮುದಾಯದ ಸಾಕಾರ ತುಳು ಭಾಷೆ ತುಳು ಬದುಕದ ತುಳು ಸಂಸ್ಕೃತಿದ ಬುಲೆಚಿಲ್ಗ ಮಲ್ಲ ಮಟ್ಟುಡುಂಡು ಪಂಪಿನ ಪಾತೆರ ಬಂಡೆ ಬಲೆ ತೆಲಿಪಾಲೆ ಈ ಸರ್ತಿದ ಆಂಜನೇಯ ಹೆಸಲಿಡ್ಲ ಕ್ರೈಸ್ತ ಸಮುದಾಯದ ಮಲ್ಲ ಸಾಕಾರ ಉಂಡು ಒಂಜಿ ಸಹ ಪ್ರಾಯೋಜಕರಾದ ಸಾಕಾರ ಮಲ್ದಿನ ಕುಲು ಲಿಟಲ್ ಫ್ಲವರ್ಸ್ ಬೇಬಿ ಶಾಪ್ ಕಿನುಗೊಳಿ ಈ ಪೊರ್ತುಡು ನಮ್ಮೊಟ್ಟುಗುಲೇರು ದಯದಿದ್ದು ವೇದಿಕೆ ಬರೋಡು ಕುಟುಂಬದ ಒಟ್ಟುಗು ಬೈದೇರು ಒಂಜಿ ಎಲ್ಲಿಯ ಮಾನಾದಿಗೆ ಸ್ವೀಕಾರ ಬಿಡು ಅದಕ್ಕೆ ಏನಂತಲ್ಲ ಕಿನ್ನುಗೊಳಿದ ಬಸ್ ಸ್ಟ್ಯಾಂಡ್ ತಲುಪ ಲಿಟಲ್ ಫ್ಲವರ್ಸ್ ಬೇಬಿ ಶಾಪ್ ಅನ್ಬಿರೋ ಅಂಗಡಿ ಉಂಟು ಎಲ್ಲಿಯ ಜೋಕ್ಲೆಗ್ ಅತ್ತಂದ್ರೆ ಒತ್ತೆ ಮಲ್ಲ ಜೋಕ್ಲೆಗ್ ಬುಡಾಪಿನ ಮಾತ ಸೊತ್ತುಲ್ಲ ಅವು ಕುಂಟಂಗಿ ಪರೆ ಅವು ಗೊಬ್ಬನ ಸೊತ್ತುಲು ಪರೆ ಮಾತ ಸೊತ್ತುಲ್ಲ ಅಲ್ಪ ತಿಕ್ಕೊಂಡು ಅಕಲೆಗೆ ನಿಕುಲ ಸಹಕಾರ ಕೊರ್ಲೆ ಪಂದ ಪನೊಂದು ಮಾತ ಕಲಾಭಿಮಾನ್ಯಲ ಪರ ಸೊಲ್ಮೆನ್ ಪನೊಂದಲ್ಲ ಈ ಕಾರ್ಯಕ್ರಮದ ಬಗ್ಗೆ ಇಟ್ಟು ರಟ್ಟು ಬಾತೆ ಒಂದೊಂಜಿ ಪ್ರೋಗ್ರಾಮ್ ಎಡ್ಡೆ ಮಲ್ಪಾಡು ತುಳು ಭಾಷೆ ವಿಶ್ವಡಿ ಇವು ಕೇನಾಡು ಜೋಕುಲು ಪೂರ ಕೇನಾಡು ಗೊತ್ತಪ್ಪಾಡಿ ಇಂಕಲ್ನ ಎಕ್ಸಿಸ್ಟೆನ್ಸ್ಲ ಗೊತ್ತುಕೊಡತ್ತೆ ಕಾಂಗ್ರ್ಯಾಚುಲೇಷನ್ಸ್ ಅಂಡ್ ಆಲ್ ದ ಬೆಸ್ಟ್ ಫಾರ್ ಆಲ್ ದ ಪ್ರೋಗ್ರಾಮರ್ಸ್ ಆರ್ಗನೈಸರ್ಸ್ ಅಂಡ್ ಆಲ್ ದ ಬೆಸ್ಟ್ ಪೊಲ ಮಾಲ್ತನಕ ಸ್ವರೂಟ್ ಸುನಿಲ್ ಕ್ರಾಸ್ತಾ ಬಜಾಲ್ ಆಲ್ವಿನ್ ಸಿವೇಗಸ್ ಪೆರ್ಮನೂರ್ ನೆಲ್ಲೂರು ಪೆರ್ಮನ್ನೂರು Maria Joyce D'Souza Wamanchuru. ರವೀನ್ ಮಾರ್ಟಿಸ್. Nice to see Alvin and Nellu together. Thank you, sir. ಥ್ಯಾಂಕ್ ಯು ಸರ್. Good performance. I think a very good performance. Thank you. Sunil's acting I like the best. Thank you, sir. Thank you very much. Very nicely done. Thank you. Superb it was done. I think you did a great job. Thank you, sir. Bari Polud Mantare. Anchane, Maria Joyce. You also acted well. Entire team did a good job. Nellu and Alvin, you're also very good. I think the punches were good, the script was good, the performance was very good, dialogue delivery was good, the music was good, everything was good. But now, Nikul Rajjan Otti Katrate, Anchal Janakal Nalla will expect more from you in the next rounds. So please spend some time and work together, practice, get some good scripts out, get some good punches. At the month of the Janakal Kushi Manpale, overall a very good act and I really liked it. Very good luck. Thank you very much. Thank you, sir. ಸೊಲ್ಮೆಲು ಇತ್ತೆ ಡಾಕ್ಟರ್ ಶಿವಶರಣ್ ಶೆಟ್ರು Nek Panpini, Nellu is back with a bang. Thank you, sir. Jastidala Panpuji, it is 5 ವರ್ಷ ಆಗಿದೆ ಆಲ್ವೇನ್ ಎಲ್ಲ ನೆಲ್ಲೂನ್ಲ ಒಟ್ಟಿಗೆ ಸ್ಟೇಜ್ ಇಡ್ತು ಅಂದೆ ಯು ಹ್ಯಾವ್ ಕಮ್ ಬ್ಯಾಕ್ ವಿತ್ ಎ ಬ್ಯಾಂಗ್ ಆ್ಯಂಡ್ ಯಾನ್ ಈತೆ ದಿಸ್ ಇಸ್ ಬಲೆ ತೆಲಿಪಾಲ್ ಫ್ಯಾಂಟಾಸ್ಟಿಕ್ ಪರ್ಫಾರ್ಮೆನ್ಸ್ ಬ್ಯೂಟಿಫುಲಿ ಮುಂದು ಎಂಗುಲ್ ನೆಲ್ಲುಡ್ದು ಎಕ್ಸ್ಪೆಕ್ಟ್ ಮನ್ಪುನ ನೆಲ್ಲುಡ್ದು ಆಲ್ವಿನ್ ಹಿಡ್ದು ಎಕ್ಸ್ಪೆಕ್ಟ್ ಮನ್ಪುನ ಆಲ್ ದಿ ಬೆಸ್ಟ್ ನೆಲ್ಲು ಆಲ್ ದಿ ಬೆಸ್ಟ್ ಆಲ್ವಿನ್ ದ ಹೋಲ್ ಟೀಮ್ ಬ್ಯೂಟಿಫುಲ್ ವೆರಿ ಗುಡ್ ಆ್ಯಂಡ್ I would like to say something about Raveen. Raveen, ನಮ್ಮ ಬಲೆ ತೆಲಿಪಾಲೆ ಒನ್ನದ ಎಡಿಟರ್ ಆಯ್ ಆ ಬಲೆ ತೆಲಿಪಾಲೆ ಒನ್ನದ ಸಕ್ಸೆಸ್ಡ್ he was a part of it. Yeah, and the other two persons, Sunil and Maria, beautifully you have given support to them, to Nellu and Alvin. Bari Shokatandre, beautiful performance. Once again, I'll tell you. This is what Bale Telipale is. Thank you, sir. Good job. ಸೊಲ್ಮೆಲು ಮಾತೆರೆಗ್ಲ ಒಂಜೇ ಪಾತೆರೋಡು ಸೊಲ್ಮೆನ್ ಪನೊಂದು ಇನ್ನಿತ್ತ ಏಕೆಂದ್ರೆ ಮುಗಿತೊಂದುಲ್ಲ ಸೊಲ್ಮೆ ಬಲೆ ತೆಲಿಪಾಲೆ ಪಂಚ್ ನಿಲಿಕ್ ತೆಲಿಪುಲೆ ಬಲೆ ತೆಲಿಪಾಲೆ ಬೂರ್ದು ತೆಲಿಪುಲೆ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.